ತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ ಬಲೆ ತಲಿ ಪಾಲೆ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ ಬಲೆ ತಲಿ ಪಾಲೆ ಪಪಾ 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 ಬಲೆ ತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What Rasi man? Yeduwe na urudonji ajji itariye. Ajji gu boring boyfriend itariye. Teleport pande bari acid itariye. Aata na gabal telipal tu yeriye. Ayyo, houda. Ajji climax what? Ayyo, burdu telitadu kooli rataliye. Mama. Bale telipale punch. Lick teli pale, bale teli pale, boodu boodu teli pale, bale teli pale, telta burale, bale teli pale, banshara teli pale. LOL, laugh out loud, bale teli pale, scream and shout. It's our town, it's going down. Yakla kudla, you know what it is. Bale teli pale, papa papa papa, bale teli pale, papa papa papa. Balatali pale, hey, no, Priyaz only. Balatali pale. What a comedy! Balatali pale, panchi nilik tali pale. ಮೊದಲ ಈ ದೇಶದ ಒಂದು ಪುಗಾರ್ಥ ವಿಜ್ಞಾನಿ ಅಂಚನೆ ಈ ರಾಷ್ಟ್ರಾಧ್ಯಕ್ಷರಾದಿತ್ತಿನ ಡಾಕ್ಟರ್ APJ ಕಲಾಂ ರೋಜ ಪಾತೆರಬನಂತೆರೆ ನರಮಾನಿ ಕನ ಕಟ್ಟೋಡು ಎಂಚ ಕನ ಕಟ್ಟೋಡು ಪಂಡ ಕಣ್ಣು ಮುಚ್ಚಿದ ನಿದ್ರೆ ಮಲ್ತದ ಕನ ಕಟ್ಟುನತ್ತು ಎನ್ನಿನೇನು ನಿಜಾಪಿನ ಮಟ್ಟ ಕಣ್ಣು ಬುಲಾದು ನಿದ್ರೆ ಕಜರ್ದು ಏರು ಸಾಧನೆ ಮಲ್ಪಿನ ಅವೇ ನಿಜವಾಯಿನ ಕನ ಅಂದ್ ಪನ್ಪೇರು ಇಂಚಿತ್ತಿನ ಕನನ 4 ವರ್ಷದ ತುಂಬು ವಿಜಯನ ಕಟ್ಟದಿತ್ತೇರಿ ಎಂಚಿನ ಕನ ಅಂದ್ ಪಂಡ ತುಳುನಾಡದ ಈ ಕಲಾವಿದರಿಗೆ ವಿಶೇಷವಾದ ಕುಸಾಲ್ದ ಕಲಾವಿದರಿಗೆ ಲೋಕಮಾನಾದಿಗೆಯನ್ನು ಕೊರ್ಪಾವಡು ಆ ಲೋಕಮಾನಾದಿಗೆ ಕೊರ್ಪಾವಡು ದಾಂಡ ಶಾಸ್ತ್ರವದ ಭೂತನಾಥೇಶ್ವರ ದೇವರನ್ನ ನಡೆಯದೆ ಕೊರ್ಪಾವಡು ಪನ್ಪಿನ ಕನ ಆ ಕನನು ನಿಜ ಮಲ್ದಿನಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಬನ್ಪಿಚ್ಚಿತ್ತಿನ ಪುಗಾರ್ಥದ ನಮ್ಮ ಟಿವಿ ಬಂದಲೆ ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ನಮ್ಮ ಟಿವಿದ ಇನಬುಲ್ಲ ಮುತಾಲಿಕೆಡು ಮುರಿದು ಬರಂದು ಪುನಃ ಬಲೆ ತೇಲಿಪಾಲೆ ಕುಸಾಲ್ದ ಪಂಥದ ಎಸಲು ನಾಲೆತ್ತ ಆ ಕೇರಿ ಹಿಡಿದು ದುಂಬುದ ಸುತ್ತುಡು ನಮ್ಮ ಇನ್ನಿತ್ತ ಈ ಸಂಚಿಗಳ ನಿಕಲೇನ್ ಮಾತಿನೆಲ್ಲ ಮೋಕಿಡದು ಕೊರೊಂದುಲೆ ಬಂದಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಯಾರಿಂದ ಪಂಡ ಪುಗಾರ್ಥದ ಒಂಜಿ ನಿರ್ಮಾಣ ಸಂಸ್ಥೆ ಉಡುಪಿದ ಕೇನ್ ಪ್ರಾಪರ್ಟೀಸ್ ಸಂಚಾತ್ರ ನೆತ್ತ ತಾರೆ ಬರವೆ ಪಂಡ ಪುದರೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೇಲಿಪಾಲೆ ಕುಸಾಲ್ದ ಪಂಥ ಎಸಲು ನಾಲು ಈ ಒಂಜಿ ಲೇಸಿಗೆ ತೆರಾಣ ಕೂಟ ದಿನಕುಲು ಬಲದಿಂಜ ದಿನಕುಲು ಏರಿಂದ ಪಂಡ ಕುಡ್ಲದ ಪುಗಾರ್ಥದ ಒಂಜಿ ಬರವು ಕಲ್ಪವನ ಒಂಜಿ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜು ಕೃಷ್ಣ ಜೆ ಪಾಲೆಮಾರ್ ನಿಕಲೆ ಮಾತಿರೆಗಳ ಗೊತ್ತಿದ್ದಕನೆ ಮಾಜಿ ಸಚಿವರನ್ನ ಕೃಷ್ಣ ಜೆ ಪಾಲೆಮಾರ್ ಮೇರ್ನ ಮುತಾಲಿಕದ ಈ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜಿಂದ ಅಂಚನೆ ಒಟ್ಟುಡು ಕುಡಲ ಬಲದಿಂಜ ದಿನಕುಲು ತೆರಣ ಕೂಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಾಕಾರ ಮಲ್ದಿನ ಕುಲಿಯರಿಂದ ಪಂಡ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಅರುಣ ಮಸಾಲ ಮಲೈಕದಿ ಸಾರಿ ಶಾಪೆ ಮರ್ಗಿಲ್ದ ಸಾಕಾರ ಕೊಡ್ತೀನಿ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಉಷಾ ಜ್ಯುವೆಲರಿ ಸರ್ಪ ಕೋಟ್ಸ್ ಕೊಚಿನ್ ಬೇಕರ್ಸ್ ಮ್ಯಾಂಗ್ಳೂರ್ VS ವೆಂಚರ್ಸ್ ಅಂಜ್ ಮೆರಿಡಿಯನ್ ಬೇ ರಿಸಾರ್ಟ್ಸ್ ಅಂಡ್ ಸ್ಪಾ BA ಪ್ಲೈವುಡ್ ಬಂದಲೆ ಕುಡಲಾತ ಜನತಾ ಸಾಕಾರ ಉಂಡು ಆ ಮಾತ ಸಾಕಾರ ನೆನಮರಿಕೆ ಮಲ್ತೊಂದು ಇನಿತ್ತ ಈ ಯಜ್ಞೆಗೂ ಕೂಡ ನಿಕಲೆ ನೆದುಕೊರೊಂದು ತೀರ್ಪುಗಾರರನ್ನ ಪೀಠೋಡು ಮೂರ್ತಾತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ್ನ ಅಂಚನೆ ವಿಜಯನಾಥ ವಿಠಲ್ ಶೆಟ್ರಲ್ನ ಎದುಕೊನೊಂದು ಬಂದಲೆ ಇತ್ತ ನಮ್ಮ ದುಂಬದಿ ಕಡೆ ಬರ್ರೆ ಒಲ್ಲೇರೆ ಕರಿನ ರಡುಮೂಜಿ ಎಗ್ಗೆಡು ಬೋರ್ತಿನಾಥ ಜನಕ್ಲೇನು ಕರ್ಲ್ ಅರ್ಕಲ್ ಬೂರ್ಲೆಕ ಬಂಜಿಗ ಕೈಪತ್ತದ ತೆಲ್ಪುಲೆಕ ಮಲ್ದಿನ ಒಂಜಿ ಕೂಟ ಅವು ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದ ಕುಲು ಅಕಲ ವಿಚಾರ ದಾದಂದ ಪಂಡ ಬೇಲೆ ನರಮಾನಿ ಅದು ಪುಟ್ಟಿ ನೆಡ್ದು ಬೊಕ್ಕ ಎಲ್ಲಿ ಹೋದು ಒಂತೆ ಮಲ್ಲಾನಗ ಆಯೆ ಬದುಕಿಗೆ ಬೋಡಾದು ಬಂಜಿನ ಜಿಂಜಾವರೆ ಬೋಡಾದು ಒಂಜತ್ತು ಒಂಜಿ ಕೆಲಸ ಮಲ್ಪೊಡೆ ನಮ್ಮ ಮುರ್ಗ ಪಕ್ಕಿಲೆನ್ ತೂಪ ಮುರ್ಗ ಪಕ್ಕಿಲೆಗೆ ಅಲ್ಲೆ ಮುಲ್ಲೆ ಬಲಾನಗ ರೆಂಕೆಗೆ ದನಿಗೂಟನಗ ಆ ಅಪ್ಪೆ ಪಕ್ಕಿ ಆ ಬಾಲೆ ಪಕ್ಕಿನ ಗೂಡುದು ಪಿದೆ ಕಡಪುಡಿಗೆ ದಯಪಂಡ ಆಯೆ ಬೆನೋಡು ಆ ಬಾಲೆ ಬೆನೋಡು ಪಂಪಿನ ಒಂಜಿ ಮದಿಪುನು ನಂಕ್ ಮುರುಕ ಪಕ್ಕಿಲು ಕೊರ್ಪುಡು ಅಂಚನೆ ನರಮನಿಲ ಒಂಜತ್ತು ಒಂಜಿ ಬೇಲೆ ಮಲ್ಪೊಡೆ ಅವು ಕೈ ನಿಲ್ಕೆ ಸಂಬಳ ಕೊರ್ಪಿನ ಬೇಲೆ ಉಪ್ಪರೆ ಅವು ಕಿಸೆ ನಿಲ್ಕೆ ಕಾಸು ಕೊರ್ಪಿನ ಬೇಲೆ ಉಪ್ಪರೆ ಅವು ಆಯ್ಜಿನ ದಂಡಲ ಬಂಜಿ ನಿಲ್ಕೆ ಒನಸು ಕೊರ್ಪಿನ ಬೇಲೆ ಈ ಬೇಲೆ ದಲ್ಪ ಎಂಚ ಕುಸಾಲ್ ಬರ್ಪುಂಡು ತೂಕ ಎದುಕೊಲ್ಲೆ ಪ್ರವೀಣ್ ಮಾರ್ಕಮೆ ಬೊಕ್ಕ ಕೂಟದ ಕಡೆ ಎಂಚಿನ ಅವಸ್ಥೆ ಮಾರ್ರೆ ಒಂಜಿ ರಡ್ಡು ತಿಂಗೊಲಾನು ಮುಕ್ಕಾಲಿಜ್ಜಿ ಕಿಸೆಟ್ಟು ದಾದ ಮಲ್ಪನೊಂದು ತರಕೆ ಬಾಬುಜಿ ಒಯ್ಟೆ ಬಂಡಲ ಕಾರ್ಡ್ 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 ನನ್ನ ಒವ್ಲ ಒಯ್ವಾಟೆ ಬರ್ಚಿ ಬಂದು ಒಂಜಿ ಪೊದುತ್ತ ಬೇರೆ ಮಲ್ತೆ
ಮದುವೆ ದಾನಿ ರಾತ್ರಿ ಬೈಯಾದ ಬರ್ತರು ಬರ್ತದ ಪೊಣ್ಣ ನಮ್ಮೆ ಕೊನತ ಕಾರ್ಡು ಕೊರೊಂದುಲ್ಲೆ ವೈಪಿ ವೈಪಿ ಓಡೆ ವೈಪುನು ಎಂಕು ವೈಪೇರ ಮನಸ್ಸುಂಡೆ ಮದಿಮೆದಿಲ್ಲೆ ತೊಂಬೋಯ್ನ ದಾದ ಸಾಯ್ಪೇಂದು ಒಲ್ಲಜ್ಜಿ ಬುಡ್ಕ ಸೈಯಡ್ ಬಂಡೆ ಒಂಜಿ 90ದ ಖರ್ಚಿಗಾನ್ ಲಾಪುಂಡು ಬಂದು ಒಂಜಿ ಮರಣದಿಲ್ಲ ಮರ ಕಡ್ಪೇರೆ ಪೋಯೆ ಮಾತ ಕಾಟ ಕೂಡ್ದಾನಾಗ ಪುನಃ ಬತ್ತೊಂದು ಪುನಗ ಸೈತಿನ ನಮಗೆ ಕೊನತ ಕಾರ್ಡು ಕೊರೊಂದುಲ್ಲೆ ವೈಪಿ ವೈಪಿ ಒಡೆ ವೈಪುನು ಪುನಃ ತಿಗಲೆಗೆ ವೈಪುನ್ನ ಮುಕ್ಕಲ ವಹಿವಾಟೆ ಬಂದು ನನ್ನ ಐಕ್ ಹೊಸತ್ತೊಂಜಿ ಬಿಸಿನೆಸ್ ಜೈತಿ ಕಮಿಷನ್ ಬಿಸಿನೆಸ್ ಎಡ್ಡೆ ಒಂಜಿ ಕುರಿ ತಿಕ್ಕಿದ್ದೀನಿ ಸ್ವಾಮಿ ಅಯ್ಯಪ್ಪ ಈ ಸರ್ ಚಾನ್ಲೆಂಗ್ ಕೊಂಚ ಲಾಟ್ರಿ ಲಕ್ಕ ಲೆಕ್ಕ ಮಲ್ಪಪ್ಪ ತೂಕ ದಾದಾಪುನುದು ಭಾಷೆ ಚಂದನಕ್ಲೆ ಓಡೆ ಬಿಡೋಡು ತಾನೆ ವಿದ್ಯಾರ್ಥಿನ ಹೆಂಗ್ ಗೊತ್ತಿದ್ದ ಓಡೆ ಬೋಡು ಯಾಪಲ ಕಿರಿಕಿರಿ ಅಂದಿ ಪೂರ ಪೇಂಟರ್ ಜವಾನಿಯರ್ ಕೇಳಿ ಓಡೆ ಬಿಡೋಡು ತಾನೆ ವಿದ್ಯಾರ್ಥಿನ ಹೆಂಗ್ ಗೊತ್ತಿದ್ದ ಓಡೆ ಬೋಡು ಹಾಯ್ ಆಯ್ ಇರೆಗಿ ಯಾನು ಬಿಡೋಡೆ ಇರೆಗಿ ವಾಜಾಗಕ್ಕೆ ಬಿಡೋಡು ಇರೆಗಿ ಕೊನೋದು ವಾಜಾಗಕ್ಕೆ ಬಿಡೋಡು ಏನೇನು ಈ ಬುಡ್ಪುನ ಬರ್ಚಿ ಯಾನು ಬನ್ನಗನೆ ಓಡ ಪಿದಾರ್ದ ಅಡೆಗೆ ಪಾಪೇನ್ ಅವ ರೆಡಿಯಾ ಯಾನ್ ರೆಡಿ ಇರಿ ಯಾಲ ರೆಡಿ ನನ್ನ ಎರೇನ್ ಕಾಪುನ್ ಬಲೆ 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 ಓಡೆಗಿಯ ರೆಡಿ ಬನ್ನತ್ತ ನಮ್ಮರೆ ಒಂಜಿ ಚೂರು ಚೂಡಿದಾರ್ದ ಸಾಲಾಂಜರ ಗೊತ್ತಿಜ್ಜಿ ಉಪಿ ನೀರು ನಿಂಗಿದ್ ನೆತ್ತರ ಪೆರಸರು ಮಲ್ಪ ಮಂಡ್ಯ ಸಮಯ ದನ ಸೈಪನ ಯಾನತಯ ಮರ್ಕಮೆ ಓ ಮಾರ ನಿನ್ನ ಸೀರಿಯಸ್ ಈತ್ ಬರಲ್ಲ ಪುಂಡೆ ನಿಕ್ಕ ಒಟ್ಟುಗು ರೂಮ್ ಉಡುಪುನಗಳ ಇಂಚ ನಿಪ್ಪೇರ ಪಾಸೇಜನಿಕ್ ಅತ್ಯ ಸೀರಿಯಸ್ ಒಂಜಿ ಬಾರಿ ಬರಲ್ಲ ಓ ದೇವರೇ ಎನ್ನ ಒಂಜಿ ಸಿರಿವೇಶದ ಅಂದೇನು ಒಂಜಿ ಪಂಡಿತ ಪೆರಜನೆ ಇಜ್ಜಿಂದೆ ಯಾನಿ ಏಸ ಭಾರತ ನವ ಭಾರತ ಸರ್ಕಾರ ತಲ್ಪ ಉಂತುದೆ ರಾಮ್ ಭವನ್ ಕಾಂಪ್ಲೆಕ್ಸ್ ಇದ್ದು ನಮ್ಮ ವಿಜಯನಾಥ ವಿಠಲ್ ಶೆಟ್ಟನ ಕಾರ್ ಬಿದಾಯಿ ಬರೋದುಂಡು ಬಿದಾಯಿ ಬತ್ತಿನಿ ಎಟ್ಟ ಎಂಕ್ ತರಟುಂಡ ಯಾನ್ ಪೊಣ್ಣುಂದು ಸೆಟ್ರು ಗುರ್ತದಾರ ಸೆಟ್ರ ಒಂಡೆ ಆತೆ ಬನ್ನಿ ಕೈ ತಡೆ ಬತ್ತ ಕಾರು ಅಂತ ಅದು ಒಂಜೇ ಡೈಲಾಗ್ ಅನ್ನ ಈ ಅನ್ನ ಪೂನದ ಆಫೀಸ್ಗೆ ಬರೋಡು ಈ ಎಂಕ್ ಬೋಡುಂದು ದಾಯಗ ಅರ್ನ ಪರ್ಸನಲ್ ಸೆಕ್ರೆಟರಿ ಆದ್ ಮಾರೆ ಆಫೀಸಿಗೆ ಅವೇನ ಔಷಧ ಹೇಳಿ ಅಲ್ಪರ್ದ ನನ್ನ ಬರ್ಕಂದೆ ಸೀದಾ ಕುಂಟಿಗಾನ ಏಜದ ಅಲ್ಪ ಉಂತುದೆ ನಮ್ಮ ಡಾಕ್ಟರ್ ಶಿವಶರಣ ಶೆಟ್ರಿ ಎಂಕ್ ಮಂಡ್ಯ ಡಿಜ್ಜಿ ಅನ್ಕೊಂಡು ಎಂಕ್ ಕೊಂಚ ಗುರ್ತದಾಕೊಳ್ತಿಕ್ ನಾವು ಇಷ್ಟ ಮಾಡ್ವಿ ಸೆಟ್ರೆ ಮಂಡೆ ಅದೇ ಪಂಡಿನಿ ಅರ್ನ ಒಂಜೇ ಚೊರೆ ನಾನು ಯಾನ್ಲೆ ತಂದೊಪ್ಪೆ ನಾನು ಯಾನ್ಲೆ ತಂದೊಪ್ಪೆ ಬಲೆ ತೆಳಿಪಾಲೆಗೆ ಎಂಸಿಗೆ ಮಾರೆ ಎಂಸಿಗೆ ತಂದೊಪ್ಪೆ ಅಂದ್ ಅಂಚ ಬಲೆ ತೆಳಿಪಾಲೆದಡಿ ಬತ್ತೆ ಎಂಸಿ ಪೂರ ಮಲ್ತದ ನನ್ನ ಮೈಕ್ ಬತ್ತೊಂದು ತಿರ್ತು ಜಪ್ಪುಗ ಅಂದು ತೂಪೆ ತಿರ್ತು ಜಪ್ಪು ನಾ ಪನ್ಪುಣಿಂಜಿನ ನಮ್ಮ ನವೀನ್ ಶೆಟ್ರನ್ನ ಚೊರೆ ನನಗೆ ಇನಿ ರಾತ್ರಿ ನಾನು ಯಾನೆಲೆ ತಂದೊಪ್ಪನಿ ವೈಭವಾಗ ಯಾನೆಲೆ ತಂದೊಪ್ಪನಿ ತುಳುನಾಡ ವೈಭವಾಗ ಎನ್ನ ಎಂಸಿಗೆ ಮಾರೆ ಆತ ಸೋಕ ಆತನಿಗೆ ಜಾವರೆ ಅವತ್ಯ ಸೀರಿಯಸ್ ಒಂಜಿ ಎಡ್ಡೆ ಆತನ ಮಾರೆ ಯಾನ್ ಪನ್ನ ಮಾತ ನೆನಪುಂಡತ ಪೊಂಜೋಡು ಸರಿ ಪಾತಿರ್ದೊಂಜಿ ಸೆಟ್ ಮಲ್ತದ ಬೈದೆ ಹೋದು ನಮ್ಮ ಬೇರೆ ಪೊಂಜೋ ರೆಡಿ ಆತ ಯಾನು ಏಸ ಮಾಡ್ದೂರ ಬೈದ ಮಾರೆ ಎಟ್ಟೆನು ಗೊತ್ತಾ ಈ ಸತ್ಯಾನ್ಲ ಒಂಜಿ ಮಿತ್ತು ಬೂರೋಡು ಮಾರೆ ಪೊಂಜೋಡ ಮತ್ತ ಪಾತಿರ್ದಿ ಬೇಳೆ ಮತ್ತ ಸೆಟ್ ಆಗಿ ಕೂಡ್ಲೆ ಕುಡಂಜಿ ಕೊಡಿಗೆ ಬೋಯರಂಡು ಕುಡಂಜಿ ಕೊಡಿಗೆ ಅವಳ ಸೀರಿಯಸ್ ಏನೇನ ಒಂಜೆ ಟಾಪ್ ಏನನ್ ಕೆರ್ಪಣ ಅಂದ್ ಮಾರೆ ತುಲಾ ಅಲ್ಪ ಅಕ್ಕಳಿಗೆ ಆ ಪಾರ್ಟಿಗೆ ನಂಬರ್ ಕೊಡ್ತೆ ಫೋನ್ ಕೊನದತ್ತೆ ಫೋನ್ ಕೊನ ಇದೆ Y una vez más se viene el pasito de la Martita, número 2. ಫೋನ್ ರಿಂಗ್ ಆಪನತ್ತೆ ಫೋನ್ ರಿಂಗ್ ಆಪುನ ನಿಕ್ ವೈಬ್ರೇಟರ್ ದಿಯಾರ್ ಸನ್ನಿ ನಿಕ್ ಕಾಲ್ರದತ್ತು ಕಾಲ ಲಾಟ್ ವಾಟ್ ಸಾಂಗ್ ಗಲೈತೆ ಪಟ್ಟಿಂಗ ಫೋನ್ ಕರು ಬೊಕ್ಕ ನಿನ್ನ ರಾಕೆ ಬರ್ತೆ ನಾನು ಹಲೋ ಮಾತಾಡ್ಲಿ ಫೋನ್ ಮಲ್ಪಳೆ ಮಾತಾಡಿದ್ರಿ ಫೋನ್ ಮಲ್ ಏರಿ ಕರ್ಮ ಮರೆ ಮುಕ್ಲಾಗ ಬಾಯಿ ಬರಂದಾಗ್ಲೇ ಫೋನ್ ಏರ್ ಎತ್ತು ಕೊಡ್ತೀನಿ ಸಾವ್ ಮರ್ಯಾದೆ ಫೋನ್ ಐತೆ ದಕ್ಕದಾನ ಮಾರೆ ನನ್ನ ದಾದ ಮಲ್ಪೋಯ ಐಕ್ದಾಳ ಮಂಡ್ಯ ಚಾನ್ ಪೋರ್ಚಿ ನಮ್ಮದ ಸ್ಟೆಪ್ ಇನ್ ರೆಡಿ ಉಂಡು ಅಂತ ಯಾವ್ ಕೊಂಚ ರೆಡಿ ಅತ್ತ
ಗೊತ್ತಾಗ್ತದಲ್ಲ ನಿನ್ನ ಮಂಡೆ ಖರ್ಚು ಬಾರಿ ಉಂಟು ಮಾರೆ ಒಯ್ಕೊಯ್ಕು ಹೋಗ್ಬೋಡು ಮಾತಲ್ಲ ರಡ್ರಾಡ್ ಬತ್ತೊಂಬ ಅದು ಮರ ಮಿತು ಬರೋಡತ ಅವತ್ಯ ಇತ್ತೆ ಒಂಜಿ ಕತೆ ನಡ್ತನ ಯಾನಿತ್ತೆ ಮಿಜಾರ್ದ ಐತೆ ಜತ್ತದ ಬರಂದುಲ್ಲೆ ಒರ್ ಈತ್ ಮಲ್ಲ ಹುಡುಗಿ ತಿಕ್ಕಿ ಬಲ್ಲೆ ತೆಲಿಪಳದ ಹಿಡಿದು ಸಾದಿ ಐತೆ ಮಾರೆ ಯಾಕೆಂದ್ರೆ ಆ ಎಂಕ್ ಇಂಗ್ಲಿಷ್ ಪೆದಮ್ಮನ ಹಿಡಿದು ಬೋಯಿನ್ ಮಾಡ್ಕೊಂಡ ಎಂಚಿನಾಗೆ ಎಂಚಿನ ಬನ್ನೆಂಜಿನ ಗೊತ್ತಿಲ್ಲ ಎಂಜಿನ ಒಂದೇ ಮಾಡ್ಬಿಡ ಐ ಆಮ್ ಗೋಯಿಂಗ್ ಆಯ್ತಾ ಅರ್ಥದ ಅದೇ ಯಾನ್ ಪಾಪೆ ಪೋಪುನ ಪೋಲ ನಮ್ಮ ಮುಲ್ಪ ಪಜೆಬಾರ್ದು ಜೆಪ್ಪೆರೆಜ್ಜಿ ಪೋಪುನ್ನಿ ಅಂಡ ನೆತ್ತ ಯಾನ್ ಕೇನ್ನತ್ತ ಅರ್ಥ ಬಂದದ್ ಪೋಲ ಐ ಆಮ್ ಗೋಯಿಂಗ್ ಬಂದ ದಾದ ಯಾನ್ ಪಾಪೆ ಬೇರೆ ನಿನ್ನ ಅಮ್ಮಡೆ ಪಾಪ ನಿನ್ನ ನಾತ್ ಖರ್ಚು ಮಾಡ್ತದ ಬೋಯರ್ಲೆ ತಮ್ಮ ಇದ್ದೀನಿ ಕೆನ್ನದ ಅರ್ಥ ಬಂದದ್ ಬೋ ಆಯ್ತಾ ಅರ್ಥದವೇ ಮಾರೆ ಮಲ್ಲೇಜಿ ತುಳಾ ನಮ್ಮ ಇತ್ತೆ ತಯಾರಾದ ಬೈದ ಅಂದಪ್ಪ ಪೊಂಜು ಬರ್ಪುನ ಪುರ್ತಾಂಡಿ ಪೊಣ್ಣು ಪನ್ಪುನ ತರೆಟ್ಟು ಕೂಡ ಉಂಡು ದೆಪ್ಪೋಡ ಪೊಣ್ಣು ಪನ್ಪುನ ನೆನೆ ಬುದ್ಧಿ ಅಂದು ತರಟೀತದ ದಲ ಕಿರಿಕಿರಿ ಅಪ್ಪನ ಪಾಪೆ ನನ್ನ ಒಟ್ಟಾರೆ ಮರಳುಗಟ್ಟನ ಐದಿಯನ್ನ ಒರಿಜಿನಲ್ ಯಾವಂದ ಅಂದ ಪೊಂಜು ಬರಡು ಪೊಂಜು ಮಾತ ರೆಡಿಯಾ ಏನ್ ರೆಡಿ ಬೆಲೆ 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 ಪೈ ಪೈ ಒಡೆಗೆ ಅವು ದನಿ ಗೊತ್ತು ದನಿಯ ಸ್ವಾಮಿಯೇ ಶರಣಮಯ್ಯಪ್ಪ ಮಾತ ಬತ್ತದ ಎಟ್ಟದಾತ ನೀಯೇ ಪಗು ಬಿದ್ದಾಡ್ನಿಯ ದನಿಕುಲು ಅಂಚ ಅತ್ತಿ ಅವು ಏರ್ ದನಿ ಪಂಡ ದೇವರಿತ್ತಲಕ ಸ್ವಾಮಿ ಅಂಚ ಒಂಜಿ ಕಾರು ಅಂಚನ ಒಂದು ಕೋಡೆಯನ್ ಪಂಡಿನ ಪೊಣ್ಣು ಮೋಲೇನಾ ಉದಾರು ಮರ್ಕಮೇನಾ ಮರ್ಕಮೆ ಊರು ಉದಾರ್ ಮಮತ ಮಮತಾ ಅಂದ ಉಮಾ ಅಂದಿಗೆ ಆಯವಂಡೆ ಅಂದಿಗೆ ಅಂದ್ ಅಂದ್ ಮಮತಾ ನೈಸ್ ನೇಮ್ ವಾವ್ ಮೈಂಡ್ ಬ್ಲೋಯಿಂಗ್ ಸೂಪರ್ ಕಮ್ ಆನ್ ಅಯ್ಯೋ ಇಂಚಿನ ಸೀನ್ ಉಂಟು ಗೊತ್ತುಂಡ ಯಾನೇ ಸೀರಿಯಸ್ ಮಾಡ್ತದೆ ನಂಜಾಪುನಿ ಎಂಕುಲು ಪೊಣ್ಣು ಒಣ್ಣು ದಾಲ ಮಲ್ಪುಳಿ ಹಾಲಿಂಗಲ ಮಲ್ಪುಳಿ ನಂಜಾಪುನಿ ಮಲ್ಪುಳಿ ಒಂಜಿ ಮೋಕೆಡು ತಿಕ್ಕಿದ ಬೆಟ್ಟಿಗೆ ಅಳತದೆ ಪೆರ ಸುರ್ ಮಲ್ತ ಇದಕ್ಕೆ ಪಾಕಿ ಜನ ಗುರ್ತುಂಡೆ ಅಂದ್ ಅವು ಹರ್ಲಕ್ಕನ ಡೈಲಾಗ್ ಮಾಡ್ಬಾರ ಮೈಂಡ್ ಬ್ಲೋಯಿಂಗ್ ಒಂದು ಎಕ್ಸ್ಪೀರಿಯನ್ಸ್ ಎಂಚುಂಡು ಮಲ್ಲ ಮಲ್ಲ ಅಂದ ಮೇಡಮ್ ಯಾನೆ ಹಿಂದಿ ಫಿಲ್ಮ್ ಆಕ್ಟರ್ನ ಹೀರೋಯಿನ್ ಆಕಲ ಇಲ್ಲ ಪುರ ಬೇಲೆ ಅಂತ ಆಕಲ ಇಲ್ಲಡತ್ತೆ ಆಕಲ ಪರ್ಸನಲ್ ಸೆಕ್ರೆಟರಿ ಆಗಿದ್ದೇನೆ ಅಂದ ಓಲು ಕತ್ರೀನಾ ಕಂಗನ ಕತ್ರೀನಾ ಇಲಾನ ದಿಯಾನ ಶಬಾನ ಮೀನಾ ದೀಪಿಕಾ ಮಲ್ಲಿಕಾ ಅನುಷ್ಕಾ ಪ್ರಿಯಾಂಕಾ ರೇಖಾ ಕೃತಿ ಪರಿಣಿತಿ ಪ್ರೀತಿ ಆದಿತ್ಯ ಶ್ರುತಿ ಶುದ್ಧ ಶಾರದಾ ವಿದ್ಯಾ ಬಿಪಾಶಾ ಮನೀಷಾ ಲೀಸಾ ಈಶಾ ಆಶಾ ಆಯಿಷಾ ಮೀನಾಕ್ಷಿ ಸೋನಾಕ್ಷಿ ಅಂಚನೆ ಪಾಕಿ ಆಗಡೆ ಅವು ಬಾಕಿ ಹಿಡಿ ಲಾಸ್ಟ್ ದಾನೆ ಬಂಡಿನಿ ಲಾಸ್ಟ್ ಪಂಡ ಮುರಾನಿ ಈ ಬೇಲೆ ಬರ್ಪನೆಗೆ ತುಂಬಿ ಆ ನರ್ನ ಕೈತಲ್ಲಿ ಪಿ ಎದಿತ್ತೆ ಅಂಚ ಎಂಕ್ಲಾರೆಗ್ಲ ಚೂರು ಗಲ್ಟೆ ಅಂಚ ಸೀದಾ ಬತ್ತೀನಿ ಓ ದೇವರ ಮೇಡಮ್ ಈರ್ ಪಣ್ಣ ನಂಬರ್ ಯಾಲ್ಲ ಪಾಕಿ ಹಾಕ್ದಲ್ಲ ಎಂಚ ಇತ್ತ ಪಣ್ಣಗ ಅಕ್ಕ ಮೆಗ್ದಿಲಕ ಐತೆ ಅಂಕು ಅಕ್ಕ ಮೆಗ್ದಿಲಕ ಬಾರಿ ಇಂದು ಜಯಲಲಿತಲ ಶಶಿಕಲಾ ಇತ್ತಿಲಕ ಬಾರಿ ಒಂಜಿಂದ ಇತ್ತ ಮೇಡಮ್ ಎಂಚಿನ ಇತ್ತನಲ್ಲ ಎಂಡನೆಗೆ ಎನ್ನ ದನಿ ಅತ್ತಾರೆ ಅಂಚ ಎಂಕ್ಲ ಎಡ್ಡೆ ಪುಡು ಬಿರುಕು ಬುಡಿ ಸೈನಿಯರ್ ಗೊತ್ತುಂಡೆ ಏರು ನಮ್ಮ ಸಂದೀಪ್ ಶೆಟ್ಟರ್ ಮಾನಿ ಬೆಟ್ಟುದ ಆರು ಪಂಡದ ಸಸ್ಸನಲ್ಲಿ ತಂದು ಬತ್ತು ಪರಿಚಯ ಮಾಡ್ತೀನಿ ಎಂಕ್ಲ ಮೇಡಮ್ಗೆ ದನಿಕ್ ಒಂದು ಪಂಡದ ಸಸ್ಸನ್ನೇ ಈ ರದ್ದು ನಿಕುಲ್ ರದ್ದು ಜನ ಪಂಡು ಸೇರ್ಲೆಂದು ಎನ್ನ ದನಿ ಉಳ್ಳೇರ ಕೈತಲು ಯಾನ ದನಿತ್ತ ಪಣಂದ ಸಸ್ಸೇರ್ ನಂದೇಕ ಕೈ ಮಾಡ್ತೀನಿ ಪಂಡಿಗೆಯ ಪಂಡಿಗೆ ಅಂಚವಳು ಎಂಕ್ಲೆಗೆ ಒಂಚೂರು ಮಚ್ಚ ಮಚ್ಚಾದು ಯಾನ್ ಬೇಲೆ ಬಿಟ್ಟು ನೆಲ್ಪ ಒಂದು ಎನಡಕ್ಕೆ ಕೆಲ್ಸಕ್ಕೆ ಸೇರಿಬೇಕ ಮಾತ ವಿಷಯ ಪರ್ಫೆಕ್ಟ್ ಆದಿತ್ತು ಇದು ಒಂದು ಕೆಲಸ ಮಲ್ಪಗ ಫಸ್ಟ್ ಗಾಲ್ನ ವಾಕಿಂಗ್ ಸ್ಟೈಲ್ ತೋಡಿಂಗ್ ಅವು ಬರ್ತಿ ಉಂತನಲ್ಲಿ ಬಡ್ದೆ ತುಲೆ ಅಂಚ ಪೂರ ಆಪುಜಿ ಯಾನ್ ಸಂಬಳ ಕೊರ್ಪುಜೇನಾ ದನಿ ಯಾನ್ ಅಯ್ಯ ಅತ ಅಂಡಲ ಅಪ್ಪೆ ಒಂಜಿ ಉಂತನಲ್ಲಿ ಬಡ್ದೆ ತೂಂಡ ದಾಲ ಬಡ್ಚಿ ಯಾನ್ ಪಂಡ್ಲೆಕ್ಕನೆ ಅವಡು ಫಸ್ಟ್ ಅಲ್ಲ ವಾಕಿಂಗ್ ಸ್ಟೈಲ್ ತೋಡು ತುಲ ನಡಪದ ತೂಡುಗೆ ಮೆಲ್ಲ ಪೋಲ ಪೊಣ್ಣು ಪಂಡದ ತರೆಟ್ಟು ಪಾಡು ಇದ್ರ ತೋಡುಗಾಡ ಪೆರವಿದ ಸರಿಯಾ ಕೊನ್ನತ ಕಾರ್ ದಂಟು ಮಾರೆ ಬಂಗ ಮಮತಾ ಕಮ್ ಆನ್ ವಾಕ್ ಸರಿ ಸರಿ ಮೇಡಮ್ ಅಯ್ಯೋ ಹೌದಾದಿ ಗಂಟೆದ ಶಬ್ದ ಗಂಟೆದವು ಫೋನ್ ಫೋನ್ ರಿಂಗ್ ರಿಂಗ್ ಟೋನಾ ರಿಂಗ್ ಟೋನ್ ರಿಂಗ್ ಟೋನ್ ಆಂಡಲ ದಾದನ ಡೌಟ್ ತುಕ ಕುಡರ ನಡಪು
ಬರ್ಚಿ ಬರ್ಚಿ ಆ, ಅತ್ತು ವರ್ರ ಯಾವ ಜಾ ಇಜಿ ಜಿ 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 ಕುಡರೆ ನಡಪು ಬೇಡ ಬೇಡ ಮೇಡಮ್ ಬೇಡ ಯಾನ್ ಪಂಡ್ಲಕ್ಕ ಕೇನೋಡು ಏನ ಬೇಲಿದಲತ್ತ ತುಕ ಕುಡರೆ ನಡಪು ಪುಂಜೋಗು ಪನಿ ಡೌಟ್ ಬೈದು ನಿಂತೆ ಮೆಲ್ಲನೆ ಬೋನ್ ನಾನು ಬಲಿಪೋಡು ನಮ್ಮ ಅಯ್ಯೋ ಹೌದದಿ ಸೌಂಡ್ ಅವು ಮೆಸೇಜ್ ಮೆಸೇಜಾ ಅವು ನೆಟ್ವರ್ಕ್ ಜಾಮ್ ಆದಿತ್ತು 10-15 ಮೆಸೇಜ್ ಒರ್ವಣೆ ಬತ್ತು ಇಲ್ಲದೆ ನಿಕ್ ಚೂರಾಂಡದ ಭಾಷೆ ಉಂಡೈಜ್ಜ ದಾದ ಮೇಡಮ್ ಅತ್ ಈ ಅಂಚಿಂಚಿ ಪೋನಗ ನಿರೇಲ್ಡ್ ಆತು ಶೋಕ್ ಆಂಜುಂಡು 2tex ಪಾಂಡ ಮಲ್ಲೆಜ್ಜಿ ಆ 2tex ಬಾಟ್ಲಿ ನಿಲ್ಲಡ್ದಿದ್ ಬರ್ರಿ ಅಪ್ಪಜ ಅವಲ ಒಂಜಾಂಡ ಮಲ್ಲೆಜ್ಜಿ ರಟ್ 2tex ಬಾಟ್ಲಿನ ಕಿಸಿಟ್ದಿ ಒಂದು ಬೈದಾತ ಅವು ಒಂಜಿ ಕೊಂಜಿ ತಾಟದ ಪುಡ ಅಂಡ ನಿಕ್ ಮಂಡೆ ಸರಿಜ್ಜೆ ಖಾಲಿ ಪೊಣ್ಣುಳ್ಳ ಡ್ರೆಸ್ ಮಾತ್ರ ಪಾಡ್ದಿನ ಉಳ್ಳಾಡಿದ ತಾಳ ಪಾಡ್ದಿನಿ ಓ ಮಾರಿ ಓಜೆ ಪಾಟ್ನ್ಯ ಅಮಸರಡು ಲೇಟ್ ಆನಂದ ತಿಕ್ಕ ಒಂದು ಸೀದಾ ಬೈದಿನಿ ವರ್ಮ ಅಂತೆಗೆ ಅವತ್ಯ ಪೊಂಜೋ ಖಾಲಿ 2tex ಕುಪ್ಪಿ ತೂನೆ ಟಾನ್ ಮಾರೆ ಇಂದಿ ಒಂದು ಪೊಣ್ಣತ್ತೆ ಅಂದಿ ಪೊಣ್ಣತ್ತಿ ಅಂತಿಯೇ ಅಂದಿ ಏ ಪೊಣ್ಣತ್ತು ಬಣ್ಣದು ಮರೆ ಪುಂಜು ದಲ್ಲ ಲೀಕಾಂಡ ದಾದಾ ಅವೇ ವಿಷಯ ವಿಷಯ ಇಜಿ ಜಾಕ್ ಜಾಕ್ ಏಜಿ ಪೊಣ್ಣು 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 ಇಂದಿ ಒಂದು ಪೊಣ್ಣತ್ತಿ ಅಂದಿ ಪೊಣ್ಣೆ ಅತ್ತಿ ಪೊಣ್ಣು ಅಂದು ಪೊಣ್ಣುಯೇ ಅತ್ತಿ ಪೊಣ್ಣುಯೇ ಎಷ್ಟು ತಾಜಲಾರ ಎಂಕ್ಲ ಅವೇ ಬೋತಿ ಓಡಿಗ್ಯಾ ತೋಜಾರ ಎಂಚಿನೇನು ಸರ್ಟಿಫಿಕೇಟ್ ಮಾರ ನೆ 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 ಮೇಡಮ್ ತುಲೆ ಶ್ರೀಲಿಂಗ ಫೀಮೇಲ್ ಶ್ರೀಲಿಂಗ ಪೊನ್ಯಾನ್ ಅಯ್ಯೋ ನಾನು ಅಂಚ ಪಂಡಿನ ಅತ್ತು ಒಂದು ಪೊಣ್ಣತ್ತು ಬಕ್ಕ. ಎಕ್ಸ್ಟ್ರಾರ್ಡಿನರಿ ಪೊಣ್ಣು ಒಂದು ಒಂದು ಇಜ್ಜಿಲ್ಲ ಎಕ್ಸ್ಟ್ರಾ ಬಿಟ್ಟಿಂಗೆ ಪೊಣ್ಣು ಒಂದು ಪನ್ಲೇಕ ಪೊಣ್ಣಾವತ್ತೀರಿ ಪೊಣ್ಣಾವೆ ಅಂಡ ಕುಳ್ಳು ಕುಳ್ಳ ಒಂದು ದಾನೆ ಪುರ ತಟ ಬಟ ಪುನಿ ಅತ್ತಿ ಇಂದಿ ಆಲ್ತಾನೆ ಪಾಶ್ ಆದ್ ಬೈದಿನಿ ಆಲ್ಪಂಡ ಆಳ ಈ ಎಂಚಿನ ಬಜ್ಜೆಗಳೇ ಆಲ್ತಾನೆ ಪಾಶ್ ಆದ್ ಬೈದಿನಿ ಅಲ್ಲ ಬರ್ಡೇ ಬರ್ಡೇ ಬರ್ಡೇನಾ ಅಣ್ಣನ್. ಮಮತಾ ವಾ ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಒಂದು ಪಾರ್ಟಿ ಬಿಜೆಪಿ ನಿನ್ನ ಓಟದ ಪಾರ್ಟಿಗೆ ನಿಂಗುನ ಪಾರ್ಟಿ ಬಲ್ಲ ನಾನು ದಾಲ ಎಡವಟ್ಟು ಮಾಡ್ಬಿಡ್ತೀನಿ ಮಣಿ ಅಪ್ಪೆ ಹಾ? ಇತ್ತೆ ಪೊಣ್ಣ ಅವನ್ನ ಅಂಡತಿ ಹಾ. ಇಂದು ಸಂಬಳ ಅಯ್ಯೋ ಸಂಬಳಗೆ ದಾಲ ಪೋಡಿರ್ಚಿ ಎಂಕುಲ್ ಮಸ್ತ್ ಕಾಸ್ ದಕ್ಕುಲಿ ಬೊಕ್ಕ ಮಣಿಪಾಲುಡು ಎಂಕ್ 4 ಫ್ಲಾಟ್ ಉಂಡು 4 ಫ್ಲಾಟ್ ಬೊಕ್ಕ ಇಲ್ಲದಲ್ಪ 4 ಇನೋವಾ ಗಾಡಿ ಉಂಡು 4 ಇನೋವಾ ಬೊಕ್ಕ ಎಂಕಲ್ನ ಇಲ್ಲಡು 8 ಲ್ಯಾಪ್ಟಾಪ್ ಉಂಡು ಎಂಪ ಲ್ಯಾಪ್ಟಾಪ್ ಬೊಕ್ಕ ಬಂಗಾರ ತೂತಾರ 10 ಕೆಜಿ ಉಂಡು 10 ಕೆಜಿ ಒಂದು ಬೊಕ್ಕ ಎಂಕಲ್ನ ಉಡುಪಿಡು 20 ಎಕರೆ ಜಾಗ ಉಂಡು 20 ಎಕರೆ ಅಂದ್ ಈ ಕಾಸಿಗೆ ದಾಲ ಹೌದಾದಿ ಪುಗೆ ದಾದೆ ಸಿಗರೇಟ್ ಹೋಡ ಹೋಯ್ ಪಡ ಪೊಣ್ಣು ಮನ್ಪುನ ಬಂಡೆಡುಂಡು ಕೈಟ್ ಸಿಗರೇಟ್ ಉಂಡು ಬೇಡ ಒಂಜಿ ನಿಮಿಷ ಹೌದಾದಿ ಸ್ಮೋಕ್ ಆಸ್ಟ್ರೈ ಆಸ್ಟ್ರೈ ಮರ್ಯಾದೆ ದೆಪ್ಪನ ಹೌದಾದಿ ಸ್ಮೋಕ್ ಅವು ಅವು ಸ್ಮೋಕು ಸ್ಮೋಕರ್ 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 ಸ್ಮೋಕರ ಏತು ಬರ್ತುಗು ಪುಗೆ ಬಿಡೋರು ಗೊತ್ತು ಜನಿಕ್ಲಿ ದಾದ ಅವಸ್ಥೆ ನಿಕ್ಲ ಮೂಲ ದಾದ ಫಸ್ಟ್ ನೈಟ್ ಒಂಜಿ ಸೀನಾ ಒಂದುಂಡ ಯಾನು ಮೇಡಮ್ ನಂಜಿ ಎಂಕಲ್ನ ಖುಷಿಯ ನಂಚ ಆರಾಮ ಕತ್ತಿ ಯಾನ್ ಪನ್ನೀರ ಸುರು ಮಲ್ಪನಗಂಡೆ ನಿನ್ನ ಅರ್ಧವಾಸಿ ಆದ ಎಂಚ ಪೊಣ್ಣ பொண்ணு எங்க லைக் ஆண்டு ஆண்ட கொஞ்சம் ಕೆಲಸ ಮಲ್ಪಡು ಆಲಿ என்னோட ಜಾಬ್ಗೆ ಸೇರುಡಾಂಡ ಎಂಕಲ ಇಲ್ಲದ ಪರಿಚಯ ಗೆಡ್ಡ ಅವಡು ಉಲೈಪೋದು ಎಂಕಲ ಬೆಡ್ರೂಮ್ ಬಾತ್ರೂಮ್ ಕಿಚನ್ ಪರತು ಓಡು ಮೇಡಮ್ ಯಾನ ಜಾಬ್ಗೆ ಸೆಲೆಕ್ಟ್ ಆತೆ ಅಂದು ಡಿಜೆ ಸಾಂಗ್ ಇತ್ತಡಿ ಏನ ಒಂಜಿ ಸಾಂಗ್ ನಲಿ ದಾಸದ ಪೆಟ್ಟರು ಊರುದ ಪಿಲಿಕುಲು ನಲಿಪುನ ಬುರ್ಲು ತುಯಾನ ತಿಪ್ಪಿ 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 ಆಂಡ ತುಲಿ
பொண்ணு எனக்கு லைக் ஆயல ஆண்டா இல்லது லைப்போதாலு எனக்கு கிச்சன் பெட்ரூம் பாத்ரூம் புரத்து ஓடு ಜಾಗ್ರತೆ ಮಾರೆ ಪೊಣ್ಣು ಅಲ್ಕದು ಬರು 2 ಟ್ಯಾಕ್ಸಿ ಮಮತಾ ಗೋ ಪೋ ಫೋನಾಗ ಮಾತ್ರ ಮೆಲ್ಲ 2 ಟ್ಯಾಕ್ಸಿ ಫಾಸ್ಟ್ ಮಮತಾ ದಾದ ಪೊಣ್ಣು ಮೋದು ಪಂಡ ಅವಳಂಚನೆ ಸುರು ಬೇಳೆಗೆ ಸೇರ್ನತೆ ಅಂಚ ದಾದನ ಒಂಜಿ ಅಂಜಿಕೆ ಒಂದು ಸಂಬಳ ಇರಗ ಅಡ್ವಾನ್ಸ್ ದಲ ಬೋಡ ಅಡ್ವಾನ್ಸ್ ಒಂದು 50,000 ಕೊಡ್ತೀನಿ ಒಂದು ಕ್ಯಾಶ್ ಆವ ಚೆಕ್ ಆವ ಚಕ್ ಒಡ್ಚಿ ಚಕ್ ಕೊರ್ನ ಚಕ್ ಆಪುಂಡು ಕ್ಯಾಶ್ ಕ್ಯಾಶ್ ಆವ ಅಯ್ಯೋ ಹೌದಾದಿ ಅವಸ್ಥೆ ಉಲೈದಾದಿ ಶಬ್ದ ದಾದ ಭೂಕಂಪ ಒಂದು ಪಾಪಿ ಜನರ ಹಾಳು ದುನಿಯಾ ಜೀವಂತ ಸುಡುಗಾಡು ಎಲ್ಲಾರು ಬದುಕಿದ್ದು ಸತ್ತೋರು ನರ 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 ಕಟ್ಟಾಂಡ ಅಯ್ಯೋ ದಾದಿ ಒಯ್ಪುಲೆ ಅಯ್ಯೋ ಒಯ್ಪುಲೆ ಪತ್ರೆ ಒಯ್ಪುಲೆ ಒಯ್ಪಿ ದಾದೆ ಒಂದು ದಾದಂದೆಂದರೆ ಎರಡು ನಿಕ್ಕಲ ಮಕ್ಕಳ ರಡ್ಡು ಜನಕ್ಲ ಕೇಸ್ ಪಾಡ್ ಉಲೈಪಾಡ್ನ ತೂಪರೆ ನಿಕ್ಕಲು ಏನಂದೆ ಕೂಡ ಕೂಡ ಇಂಕ ಲವ್ ಲೆಟ್ರ ಏನಂದೆಂದರ್ ನಿಕ್ಕಲು ಏನಂದೆಂದರ್ಯಾ ಯಾನ್ ಏರಂದು ಗೊತ್ತುಂಡ ನಿಕ್ಕ ಎಂಕುಲು ಮಸ್ತ್ ಕಾಸ್ ತಕುಲು ಎಂಕುಲು ಮಸ್ತ್ ಕಾಸ್ ತಕುಲಿಯಾ ಎಂಕುಲು ಇನ್ಕಮ್ ಟ್ಯಾಕ್ಸ್ ತಕುಲು ನಮ್ಮ ಮಾತಿರ್ಲ ಕಟ್ಟುನ ಆದಾಯ ತೆರಿಗೆ ಅವು ಬಡವರಿನ ಅಭಿವೃದ್ಧಿಗೆ ಅಂಚನೆ ದೇಶದ ಅಭಿವೃದ್ಧಿಗೆ ಸಹಾಯ ಆಪುಂಡು ಆದಾಯ ತೆರಿಗೆ ಕಟ್ಟಂದೆ ವಂಚನೆ ಮಲ್ತಂಡ ಅವು ನಮ್ಮ ಮಾತೃಭೂಮಿಗೆ ವಂಚನೆ ಮಲ್ತಿಲೆಕ ದೇಶದ ಅಭಿವೃದ್ಧಿ ಅವು ನಮ್ಮ ಅಭಿವೃದ್ಧಿ ತೀರ್ಪು ಕೆಲವೊಂದೆಲ್ಲ ಸುರುಕು ಡಾಕ್ಟರ್ ಶಿವಶರಣ ಶೆಟ್ರು ಪ್ರವೀಣ್ ಸರ್ ಒಂದೊಂದು ಸ್ಟೇಜ್ ಬಂದಾಗ ಇರು ಜೋರ್ ಒಂದೊಂದು ಇನಿ ಬಾರಿ ಶೋಕ ಫಸ್ಟ್ ಟೈಮ್ ಪ್ರವೀಣನ ಪೊಣ್ಣ ಅದು ತೂಪಿ ನಿಂಕಲ್ ಇದ್ನೆಟ್ಟ ಪ್ರವೀಣ್ ಪೊಣ್ಣ ರೂಪಡ ತೂದಿತ್ತಜಿ ಒಂದೊಂಜಿ ಆಣ್ ಪೊಣ್ಣನ ರೂಪಡ ಒಂಜಿತ್ತುಂಡು ಎಂಟರ್ಟೈನಿಂಗ್ ಆದಿತ್ತಂದ್ರೆ ಫುಲ್ ಎಂಟರ್ಟೈನಿಂಗ್ ಬ್ಯಾಕ್ ಪ್ರವೀಣ್ ಮರ್ಕಮ್ಮೆ ಬ್ಯಾಕ್ ಇನ್ ಆಕ್ಷನ್ ಬೇಕಾ ಬಾರಿ ಶೋಕ ಅಂದ್ರೆ ಥ್ರೂಔಟ್ ಶೋಕ ಅಂಡ್ ಮಾತ್ರ ಅವೇ ನಿಕ್ಲಿಗೆ ಅವಲವಲ್ ಕೆಲವು ಸರ್ತಿ ಡೈಲಾಗ್ ತಾತದಲ್ಲ ಪ್ರಶಾಂತ್ ಒಂಜಿ ಪಾತೆರನಾಗ ಪ್ರವೀಣ್ ಕುಡಂಜಿ ಪಾತೆರ ಬರನಿತ್ತೀರಿ ಅವಳು ಒಂಜಿ 2 ಸರಿ ಅಂಚದಾಗ್ತದೆ ಅಂಚ ಒಲ್ಲ ಅವು ತತ್ವನಿತ್ತನು ನಿಕ್ನ ಪ್ರಾಕ್ಟೀಸ್ ಮೆತ್ತೆ ಒಂದು ಒಂಚೂರು ಮೆಸೇಜ್ ಕೊರ್ಪಿನ ಒಂಚೂರು ಜೋರ ಒಂದುಂಟು ಪೊಯ್ ಸತ್ತಿಲ್ಲೊಂಜಿ ಜೋದ ಮೆಸೇಜ್ ಇತ್ತು ಈ ಸರ್ತಿಲ್ಲೊಂಜಿ ಮೆಸೇಜ್ ಬರ್ತದೆ ಹೆಂಗ್ ಖುಷಿ ಆಯ್ತು ಮಂಡ ಒಂಜಿ ಪಾರ್ಟಿ ಬಂಡ ಬಿಜೆಪಿ ರಪ್ಪ ಬತ್ತಿ ನಾವು ಬಾರಿ ಶೋಕ ಆತನು ಪ್ರವೀಣ್ ಮಾತಾ ಶೋಕ ಆತನು ಗಂಟೆ ಒಂಚೂರು ಕಮ್ಮಿ ಮನ್ಪುಡಿತ್ತು ತುಳುನಾಡ್ದ ಸೊತ್ತುಲೆಡ್ಲ ಆಸ್ಟ್ರೇಲಿಯಾ ಅವನೊಂದು ತೋಜಾದು ಕೊರಿಯರು ವಿಜಯಣ್ಣ ಹಿರೇಗಂಜ ನಮಸ್ಕಾರ ಪ್ರವೀಣನ ಸೂಪರ್ ಪರ್ಫಾರ್ಮೆನ್ಸ್ ಇನ್ನ ಲೆಕ್ಕೋಡು ಇನ್ನ ದಿಸ್ ಇಸ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಆಫ್ ದ ಆಲ್ ಬಲೆ ತೆಲ್ಪಲೇಸ್ ಇನ್ನ ಲೆಕ್ಕೋಡು ಇದಕ್ಕೆ ಪನಿಷ್ಮೆಂಟ್ ಕೊಂಡು ಲೆಕ್ಕೋಡು ಹೆಂಗೆ ಆಯ್ತು ಇಫೆಕ್ಟ್ ಆದನಂದು ಸೊ ಐ ಆಮ್ ವೆರಿ ಹ್ಯಾಪಿ ಅಬೌಟ್ ದಟ್ ಇನ್ನ ಪರ್ಫಾರ್ಮೆನ್ಸ್ ವಾಸ್ ಸೂಪರ್ ಟುಡೇ ಹಿಂಗೆ ಮಸ್ತ್ ಇನ್ನಿತ ಆ್ಯಕ್ಟಿಂಗ್ ಹಿಂಗೆ ಎಡ್ಡ ದಿನೇಶ್ನ ಇನಿ ರೋಲ್ ವಾಸ್ ವೆರಿ ಗುಡ್ ಈಸ್ ಡ್ರೆಸ್ಸಿಂಗ್ ಸೆನ್ಸ್ ವಾಸ್ ವೆರಿ ಗುಡ್ ಡ್ರೆಸ್ಸಿಂಗ್ ಸೆನ್ಸ್ ಹಿಂಗೊಂಚೂರು ಜಾನಿ ವಾಕರ್ ನಾನು ನೆನೆಪಂಡ ತೂದು ಒಂಚೂರು ವೆರಿ ಗುಡ್ ನರೇಶ್ ಇನ್ನ ರೋಲ್ ಬಾರಿ ಎಡ್ಡೆತನ ಐ ಥಿಂಕ್ ಈ ಸೂಪರ್ ಆ್ಯಕ್ಟಿಂಗ್ ಆ್ಯಕ್ಚುಲಿ 3 ಜನಲ ಬಾರಿ ಮಲ್ದಾರ ಇವ್ರು ಪ್ರಶಾಂತ್ಲ ಯು ಲುಕ್ ವೆರಿ ಕ್ಯೂಟ್ ಆಸ್ ಅ ಪೊನ್ನು ಲೆಕ್ಕನೇ ಒಪ್ಪಲ್ಲಿ ನಾವು ಚೀರು ಐ ಥಿಂಕ್ ಆರ್ ವೆರಿ ಕ್ಯೂಟ್ ಇನ್ನ ಆ್ಯಕ್ಟಿಂಗ್ಲ ಬಾರಿ ಲಾಯ್ಕತ್ತಂದು ಬಟ್ ಇನ್ನಿದ್ದ ಹೆಂಗೆ ಸುರುಡು ದಿನೇಶ್ ಆ್ಯಕ್ಟಿಂಗ್ ಭಾರಿ ಹೆಂಗೆ ಖುಷಿ ಅಂಡ್ ಹೆಂಗೆ ಎಂಟೈರ್ ಸ್ಕ್ರಿಪ್ಟ್ ವಾಸ್ ಭಾರಿ ಪೊರ್ಲುದ ಕಂಟಿನ್ಯೂಸ್ ಪಂಚಸ್ ಜೋರ್ ಇತ್ತು ನಾನ್ ವೆಜ್ ಇದು ಯೂಸ್ ಮಾಡಿದ್ರೆ ಮಾತ್ರ ಅವು ಹಾರ್ಶ್ ಇತ್ತು ಜಾವು ಮೊನ್ನೆಗೆ ಅವು ಸಾಫ್ಟ್ ಇತ್ತು ಇಟ್ ಇಸ್ ಪರ್ಫೆಕ್ಟ್ ಎನ್ನ ಲೆಕ್ಕೋಡು ಅವು ಕಾಮಿಡಿ ಲೆಕ್ಕನ ಬೈದಿ ನಾವು ಎನ್ನ ಲೆಕ್ಕೋಡು ಸ್ಕ್ರಿಪ್ಟ್ ಎವ್ರಿಥಿಂಗ್ ವಾಸ್ ಮೈಂಡ್ ಬ್ಲೋಯಿಂಗ್ ಪಾಕಿ ಆಗಿಡೆ ಪೆನ್ ಲೆಕ್ಕನ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಪ್ರವೀಣ್ ನೆಕ್ಸ್ಟ್ ರೌಂಡಿಗೆ ಹೋದಾಗ ಎನ್ನ ಲೆಕ್ಕೋಡು ಇತ್ತು ನಿಕ್ಲೊಂಚು ಟೈಮ್ ತೊಂದರೆ ಐ ಥಿಂಕ್ ನಿಕ್ಲೊಂಜಿ ಸ್ಕ್ರಿಪ್ಟ್ ಬರೆಯೋದೇ ಪೂರ ಟೈಮ್
ಎತ್ತೊಂದು ಕುಲ್ದು ಮಲ್ದರಿನ ಲೆಕ್ಕೋಡು ಏಪಲ್ ಲಾಸ್ಟ್ ಮಿನಿಟ್ ಬಂದ್ಬೋದು. ಸೊ ದಟ್ ಇಸ್ ದಿಸ್ ಪರ್ಫಾರ್ಮೆನ್ಸ್ ಒನ್ ಆಫ್ ದ ಟಾಪ್ ಪರ್ಫಾರ್ಮೆನ್ಸ್ ಆಫ್ ಆಲ್ ಬಲೆ ತೆಲ್ಪಲೆ. ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಓಕೆ, ಇದು ಪೊನ್ನಲ್ಲ ಬಾರಿ ಪೊರ್ಲು ತೋಜೋರು ಮತ್ತೆ ಕೈತಲ್ಲ ಮೋನದ ಕಲರ್ ಬೇರೆ ಬೇರೆ ತೋಜೋದು. ವಿಜಯಣ್ಣ ಪಾಕಿ ಗಿಡ ಗಲಾಟೆ ಮಲ್ತು ಬೈದರಿಗೆ ಸರಿಮಲ್ ಬೋರ. ಸೊ ವೆರಿ ನೈಸ್, ಸೂಪರ್ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು. ಸ್ವಲ್ಪ ಬಂದಿಲ್ಲ ಇನ್ನಿತ ಈ ಸಂಚಿಡ್ಲ ಸುಮಾರು ಜನ ಸಹಕಾರ ನೆನವರಿಕೆ ಮಲ್ಪಡಾತ ಮರಿಗೇಳಿ ಸಹಕಾರ ಕೊಡ್ತೀರಾ. ಬಿ ಎ ಪ್ಲೈವುಡ್ ಅಂಜನೆ ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್, ನಿಸರ್ಗ ಫುಡ್ ಪ್ರಾಡಕ್ಟ್ಸ್ ಅಂಜನೆ ಟೆಕ್ನಿಕಾ ಇಂಡಸ್ಟ್ರೀಸ್, ಆಸಿಡ್ ಔಟ್ ಅಂಜನೆ ಇಮೇಜ್ ಟವರ್ಸ್, ಪ್ರೇರಣಾ ಆಂಟಿಕ್, ವಿಕೆ ಫರ್ನಿಚರ್ಸ್ ಮಕ್ಕಳ ಮಾತಿನ ಸಹಕಾರ ನೆನವರಿಕೆ ಮಲ್ತೊಂದು ತೂಯಿನ ನಿಕಲೆಗ್ಲ ಅಂಜನೆ ತೀರ್ಪುಗಾರಲ್ಲ ಅಭಿನ ಮಂದಿನ ಕಲಾವಿದರೆಗ್ಲ ಮಾತೆರೆಗ್ಲ ಒಂಜೆ ಪಾತೆರಡು ಉಡಲಗಂತದ ಸ್ವಲ್ಪ ಸಂದ ಒಂದು ಇನ್ನಿತ್ತ ಈ ಗೆಡ್ದಾಗ ತಂದುಲ್ಲ ಸ್ವಲ್ಪ What a comedy!